हाय यान मल्लिका यानी निनगलिगे बंडसे चिल्ली नेक बोंडास्ला पनपेर नेत चिल्ली मल्तुंदुल्ले I can eat बंडसे गेतुंदे उन्दिन कट मल्तु क्लीन मल्तु दीपेते इते ಒಂಜಿ ಕಡಾಯಿ ಗೆತುಂದೆ ಐ ಕಟ್ ಮಲ್ತಿತ್ ನೀನ್ ಪಾಡ್ದು ಗೆತುಂದೆ ನೆಕ್ಯಾನ್ ಒಂಜಿ ಚಮಚದಾತ ಮಂಜುಲ್ದ ಪುಡಿ ಪಾಡುವೈತೆ ಬಕ ರುಚಿಗೆ ಬೋಡಾಯಿನತ್ ಉಪ್ಪು ಪಾಡುವೆ ಒಂದು ರಡ್ಡೆನ್ಲ ಪಾಡ್ದೆ ಬೊಕ್ಕ ನೆಕ್ ಒಂತೆ ನೀರ್ ಪಾಡ್ದು ಸರಿ ಮಿಕ್ಸ್ ಮಲ್ತದು ಬೇಯರೆ ಉಂಡುಂದು ಜಾಸ್ತಿ ನೀರ್ ಪಾಡೋಡ್ಸಿ ಒಂಜಿ ಲೋಟದಾತ ನೀರ್ ಪಾಡ್ದು ಇನ್ನೊಂದು ಬೇಯ್ಪಾದ್ಗೆ ನೋಡು ತೆನ್ ಗ್ಯಾಸ್ ಚಾಲು ಮಲ್ತುಂದೆ ಬೇಯ್ಪಾದ್ಗೆ ತುಂಡೆ ಬೇಯ್ತಿ ಬೊಕ ಇಂಚ ರಿಂಗ್ ರಿಂಗ್ ದ ಲೆಕ್ಕ ಹಾಪುಂಡು ಸರಿ ಬೇಯೋಡು ಮಾತ್ರ ಒಂದು ಮತ್ತೆ ಒಂದು ಬೇಯನ್ ಬೈದಿನತ್ತೈತೆ ನೀರು ಅರ್ತದ ಗೆತನ್ವೇನ ಮತ್ತೆ ಅವೇ ಕಡೆಯಿಂದಿದ್ದೇನೆ ಆ ಕಡೆಗೆ ಒಂಚಿ 4 ಚಮಚದಾತ ಎಣ್ಣೆ ಪಾಡ್ದೆ ಎಣ್ಣೆ ಸರಿ ಬೆಚ್ಚಾವಡು ಎನ್ನ ವಿಡಿಯೋ ಪೂರ ತುಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಚರಗು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಇತ್ತನೆಕ್ ಕಟ್ ಮಲ್ತಿತ್ತಿನ ಬೆಳ್ಳುಳ್ಳಿ ಪಾಡ್ವೆನು ಅಂಜೆ ಮುಜಿನಾಲ್ ಹೆಸರು ಬೆಳ್ಳುಳ್ಳಿನ ಸಣ್ಣ ಕಟ್ ಮಲ್ತ್ ಪಾಡುಡು ಅಂಜೆ ಕಟ್ ಮಲ್ತಿತ್ತಿನ ಶುಂಠಿನ್ಲ ಪಾಡ್ವೆ ರೆಡ್ಡನ್ನ ಒಂತೆ ಫ್ರೈ ಮಲ್ಪೊಡು ಇತ್ತೆ ಕಾಯಿ ಮುಂಚಿ ಒಂಜಿ 4 ಕಾಯಿ ಮುಂಚಿನ ಉದ್ದ ಕಟ್ ಮಲ್ತದ್ ಪಾಡ್ದೆ ಚಿಲ್ಲಿ ಮಲ್ಪನಗೊಂತೆ ಖಾರ ಖಾರ ಇಪ್ಪುಡು ಐಕದ್ ಕಾಯಿ ಮುಂಚಿಲ ಪಾಡ್ದಿಗೆ ತಂದೆ ಇತ್ತೆನ್ನು ಮಲ್ಲ ಸೈಜ್ದ ಮೂಜಿ ನೀರುಳ್ಳಿನ ಸಣ್ಣ ಕಟ್ ಮಲ್ತದ್ ಗೆತಂದೆ ಒಂದು ಬಂಡಸ ಮೀನು ಒಂತೆ ಉಷ್ಣ ಹಾಕೊಂಡು ಐಕೊಂತೆ ನೀರುಳ್ಳಿ ಪಾಡೋಡು ನೀರುಳ್ಳಿ ನಮ್ಮ ಪಾಡು ಚಂದಂಡ ಒಂತೆ ನೆಯ್ ಪಾಡೋಡು ನೈಕೆ ಎಣ್ಣೆದ ಬದಲಿಗೆ ನೀರುಳ್ಳಿ ಹದೊಟ್ಟು ಕಾಯಿಂಡೆವು ಕೆಂಪಾವಡು ಬಂದದ ಅಲೆಜ್ಜಿ ಇತ್ತನೆಕ್ ಕಟ್ ಮಲ್ತಿತ್ತಿನ ಸಿಮ್ಲಾ ಮಿರ್ಚಿ ಪಾಡ್ವೆನ ಮಲ್ಲ ಸೈಜ್ದ ಒಂಜಿಗೆ ತಂದೆ ಒಂದು ರೆಡ್ಡೆನ್ನ ಸರಿ ಮಿಕ್ಸ್ ಮಲ್ತುನ್ವೆ ಬೊಕ ನೆಕ್ ಬೊಡಿತ್ತಿನಾತ ಉಪ್ಪು ಪಾಡುಂಡೆ ಎನ್ನ ಬಂಡಸ ಬೇಯ್ಪನಕ ಉಪ್ಪು ಪಾಡ್ದೆ ಅಂಚಾದ್ ನೀರುಳ್ಳಿ ಬೊಕ್ಕ ಶಿಮ್ಲಾ ಮಿರ್ಚಿಗೆ ಉಪ್ಪು ಬೋಡು ಆತೆ ಉಪ್ಪು ಪಾಡೊಂದಿನಿ ಒಂದೊಂತೆ ಬಾಡೊಂದು ಬತ್ತಿನಿ ನೆಕ್ಕೀತ ಬೇಯ್ಪಾದಿತ್ತಿನ ಬಂಡಸೆ ಪಾಡ್ವೆ ಒಂದು ರಿಂಗ್ ರಿಂಗ್ ಆತ್ ತೋಜುಂಡು ಮಸ್ತ್ ಲಾಯ್ಕ್ಲ ತೋಜುಂಡು ತಿಂಡ್ರೆಗ್ಲ ಟೇಸ್ಟ್ ಉಂಡು ಇತ್ತೆನ್ನಕ್ಕೆ ಖಾರಗ್ ಬೋಡಿ ತಿನ್ನತ್ತ ಮುಂಚಿದ ಪುಡಿ ಪಾಡ್ವೆ ನಾನು 2 ಚಮಚ ಮುಂಚಿದ ಪುಡಿ ಪಾಡ್ದೆ ಒಂದು ಮಸ್ತ್ ಖಾರಲ್ಲ ಹಚ್ಚಿ ಚಪ್ಪೆಲ್ಲ ಹಚ್ಚಿ ಹದ ಖಾರದ ಮುಂಚಿದ ಪುಡಿ ಪಾಡ್ತೀನಿ ಒಂಜಿ ಚಮಚ ಸೋಯಾ ಸಾಸ್ ಪಾಡಿಯೆ ಒಂಜಿ ಚಮಚ ರೆಡ್ ಚಿಲ್ಲಿ ಸಾಸ್ ಪಾಡುವೆ ಒಂದು ಪೂರೆನ್ ಸರಿ ಇವರ ಮಿಕ್ಸ್ ಮಲ್ತನ್ವೆ ಗ್ಯಾಸ್ ಲೋ ದೀತು ಸರಿ ಮಿಕ್ಸ್ ಮಲ್ಪೋಡು
ಮಾತು ಸರಿಲ್ಲ ಸರಿ ಇಟ್ಟು ಮಿಕ್ಸ್ ಮಾಡ್ತಾ ನೋಡು ಖಾರ ಒಯ್ತಾ ನೋಡವು ಏನು ಉಪ್ಪು ಬೊಕ ಮಂಜುಲ್ ಮಾತ್ರ ಪಾಡ್ತೀನಿ ಬೇಯ್ಪಾನಾಗ ಖಾರದಲ್ಲ ಪಾಡೋದು ಜೈಕ್ ಗ್ಯಾಸ್ ಫಾಸ್ಟ್ ದಿ ಉಚ್ಚಿ ಗ್ಯಾಸ್ ಲೋ ದಿದೆ ಮಲ್ಪಲೆ ಒಂಜಿ ಮಲ್ಲ ಚಮಚಡು ಒಂಜಿ ಚಮಚದ ಹತ್ತು ವಿನಿಗರ್ ಪಾಡ್ದೇನೆ ಪುಳಿಗೋಸ್ಕರ ವಿನಿಗರ್ ಪಾಡ್ಲ ಸರಿ ಮಿಕ್ಸ್ ಮಲ್ಪೆ ನಿಗುಲು ಬಂಡಸ ಮೀನು ಇಂಚ ಟ್ರೈ ಮಲ್ಚರಡು ಟ್ರೈ ಮಲ್ಪಲೆ ಮಸ್ತ್ ಟೇಸ್ಟ್ ಆಪುನೊಂದು ನೀರ್ ದೋಸೆ ದೊಟ್ಟು ತಿಂದ್ರಿಗೆ ಮಸ್ತ್ ಎಡ್ಡೆ ಆಪುನೊಂದು ಸರಿಯಾದ ಇಂಚ ಮಿಕ್ಸ್ ಮಲ್ಪೊಡು ಸರಿಯಾದ ಮಿಕ್ಸ್ ಆತಂಡು ರೆಡಿ ಆವೊಂದು ಬೈತಂಡು ಒಂದು ರೆಡಿ ಆತಿನಿಕ್ ಕಟ್ ಮಲ್ದಿನ ಕೊತ್ತಂಬರಿ ಸೊಪ್ಪನ್ನು ಪಾಡ್ವೇನೆ ಬಂಡಸೆ ಚಿಲ್ಲಿ ರೆಡಿ ಆತಂಡು ನಿಕ್ಲೋರ ಇಂಚ ಟ್ರೈ ಮಲ್ಪ್ಲೆ ಓಕೆ ಬಾಯ್.